ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/10/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಮನ ಮಧುರ ಜೋಕುಲೆ ಹಾಲುನು ಕೇನೊಚ್ಚಿ ಮುಲ್ಪ ನಿಕುಲು ಸತ್ಸಂಗೊಡು ಕುಲ್ದರು ನಿಕುಲು ಮಾಯಾವಿ ಕುತ್ಸಂಗೊಡು ಪೈರಬಲ್ಲೆ ಹಾಲು ಸಂಗೊಡು ಪೈರಡ ಸಂಶಯ ರೂಪಡು ಮಾಯೆ ನಿಂಗೆರ ಬರ್ಪುಡು. ಪ್ರಶ್ನೆ: ಈ ಸಮಯಡು ಓವಿ ಮನುಷ್ಯರೇನು ಆಧ್ಯಾತ್ಮಿಕ ಜ್ಞಾನ ಇತ್ತಿನಕುಲು ಒಂದು ಪಂಡ್ರೆ ಸಾಧ್ಯ ಇಜ್ಜಿದಾಯಗ? ಉತ್ತರ: ದೇಪಂಡ ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲೇರು. ದೇಹಾಭಿಮಾನ ಇತ್ತಿನಕ್ಲಿನ ಆಧ್ಯಾತ್ಮಿಕ ಜ್ಞಾನಿಲು ಪಂದು ಎಂಚ ಪನಿಯರೆ ಸಾಧ್ಯ ಉಂಡು. ಆತ್ಮೀಯ ಬಾಬಾ ಅಂತೂ ಒರಿಯೇ ನಿರಾಕಾರ ಬಾಬಾ ಆದುಲ್ಲೇರು. ಆರೆ ನಿರಾಕಾರ ಬಾಬಾ ದೇಹಿ ಅಭಿಮಾನಿ ಅಪ್ಪನ ಶಿಕ್ಷಣ ಕೊರ್ಪೇರು. ಒರಿ ಬಾಬಾಗ ಪರಮ ಪನ್ಪನ ಬಿರುದುನು ಕೊರ್ರೆ ಸಾಧ್ಯ. ಬಾಬನ ವಿನಃ ಪರಮ ಅರ್ಥಾತ್ ಶ್ರೇಷ್ಠ ಪಂದು ಬೇತೆ ಈರೆಗ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಆತ್ಮದ ಅಪ್ಪ ನಿರಾಕಾರ ಅಪ್ಪ ಆದುಲ್ಲೇರು. ಓಂ ಶಾಂತಿ. ಜೋಕುಲು ಮುಲ್ಪ ಕುಳ್ಳೋರು ಪಂಡಿತಂಡ ಬಾಬಲ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು, ಬೊಕ್ಕ ಸದ್ಗುರುಲ ಆದುಲ್ಲೇರು ಪಂದು ತೆರಿದರು. ಮೂಜ್ಜಂತ ಅವಶ್ಯಕತೆ ಉಪ್ಪುಂಡು. ಸುರುಕು ಬಾಬಾ 5 ಬೊಕ್ಕ ಓದವನ ಶಿಕ್ಷಕರೆ ಬೊಕ್ಕ ಕಡೇಟು ಗುರುಕುಲು ಮುಲ್ಪ ನೆನಪುಲ ಸಹ ರೀತಿಯಾದೆ ಮಲ್ಪೊಡಾಪುಂಡು. ದೇಪಂಡ ಇಂದು ಹೊಸ ಪಾತೆರಾದುಂಡತೆ ಬೇಹದ್ದದ ಬಾಬಲ ಸಹ ಬೇಹದ್ದದ ಪಂಡ ಮಾತೆರ್ನಲ ಮುಲ್ಪ ಏರೆ ಬರ್ಪೇರು ಪಂಡಿತ್ತಂಡ ಇಂದೇನು ನೆನಪು ಮಲ್ಪಲೆ ಇಂದೇಟು ಎಂಚಿನಾಂಡಲ ಸಂಶಯ ಬತ್ತಂಡ ಕೈದೆರ್ಪಲೆ. ಇಂದು ವಿಚಿತ್ರವೈನ ಪಾತೆರಾದುಂಡತೆ ಜನ್ಮ ಜನ್ಮಾಂತರ ಇಂಚಿನಕಲು ಅಪ್ಪ ಶಿಕ್ಷಕ ಸದ್ಗುರು ಈ ರೀತಿ ಎರಾಂಡಲ ತಿಕ್ಕುನಾಂಡ ಆರೆ ಪರಮಪಿತ ಬೇಹದ್ದದ ಬಾಬಾ, ಬೇಹದ್ದದ ಶಿಕ್ಷಕ, ಬೇಹದ್ದದ ಸದ್ಗುರು ತಿಕ್ಕೆರೆ ಸಾಧ್ಯಜ್ಜಿ. ಇಂದೆಟ್ಟು ಎರೆಗಾಂಡಲ ಸಂಶಯ ಇತ್ತಂಡ ಕೈದೆರ್ಪಿ ಮುಲ್ಪ ಮಾತೆರ್ಲ ನಿಶ್ಚಯ ಬುದ್ಧಿ ಇತ್ತಿನಕಲಾದು ಕುಲ್ದರು. ಕೆಲವೇರು ವಕೀಲರಾಪೇರು, ಕೆಲವೇರು ಸರ್ಜನ್ ಆದುಲ್ಲೇರು. ದಯಪಂಡ ವೈದ್ಯರು ಪಂಡ ಡಾಕ್ಟರ್ನಕಲು, ನ್ಯಾಯಾಧೀಶರು, ವಕೀಲರು ಇಂಚಿನಕಲು ಮಾತೆರ್ಲ ಬೋಡಾಪುಂಡು. ಅವಶ್ಯಕತೆ ಇಜ್ಜಿ ಪಂಡ ಸತ್ಯಗೊಟ್ಟು ಅವಶ್ಯಕತೆ ಇಜ್ಜಿ. ಅಲ್ಪ ದುಃಖದ ಓವೆ ಪಾತೆರಪ್ಪುಜಿ ಬಾಬಾ ಕುಳಿದು ಬೇಹದ್ದದ ಶಿಕ್ಷಣವನ್ನು ಜೋಕುಲೆ ಕೊರ್ಪೇರು. ಬೇಹದ್ದದ ಬಾಬನೆ ಬೇಹದ್ದದ ಶಿಕ್ಷಣ ಕೊರ್ಪೇರು ಕೂಡ ಅರ್ಧಕಲ್ಪ ಓವೆ ಶಿಕ್ಷಣವನ್ನು ನಿಕಲು ಓದುನ ಅವಶ್ಯಕತೆ ಇಜ್ಜಿ. ಒಂಜೇ ಸಾರಿ ಶಿಕ್ಷಣ ತಿಕ್ಕುಂಡು 21 ಜನ್ಮ ಮುಟ್ಟಗಲ ಇಂದೆರ್ದು ನಿಕುಲು ಫಲೀಭೂತಾದು ಬಿಡ್ಪಾರು ಪಂಡ ಫಲ ತಿಕ್ಕದು ಬಿಡ್ಪುಂಡು. ಅಲ್ಪಂತೂ ಡಾಕ್ಟರ್ನಕಲು ವಕೀಲೇರು ಅತ್ತಂಡ ನ್ಯಾಯಾಧೀಶರು ಇಂಚಿನಕಲು ಉಪ್ಪುಜೇರು. ಇಂದು ಅಂತೂ ನಿಶ್ಚಯ ಉಂಡತ್ತೆ ಇಂಚೆನೆ ಉಪ್ಪುನತ್ತೆ. ಅಲ್ಪ ದುಃಖ ಒಪ್ಪುಜಿ, ಕರ್ಮ ಭೋಗೊಪ್ಪುಜಿ. ಬಾಬಾ ಕರ್ಮದ ಗುಹ್ಯಗತಿನ ಕುಳಿದು ತೆರಿಪವೇರು. ಆ ಗೀತೆನು ಪನ್ಪುನಾರು ಆ ರೀತಿ ತೆರಿಪವೇರ್ದಾನೆ. ಬಾಬಾ ತೆರಿಪವೇರು ಯಾನ ನಿಗಲು ಜೋಕ್ಲೆಗ್ ರಾಜಯೋಗನು ಕಲ್ಪವೆ. ಐಟ್ ಕೃಷ್ಣ ಭಗವಾನ್ ವಚ್ಚ ಪಂದು ಬರೆದು ಬಿಡ್ತೇರು. ಅಂಡ ಆಯಂತು ದೈವಿ ಗುಣ ಎತ್ತಿನ ಮನುಷ್ಯ ಆದುಲ್ಲೆ. ಶಿವ ಬಾಬಾಗ ಬೇತೆ ಓವು ಎಪ್ಪುದರಿಜ್ಜಿ. ಬಾಬಾ ತೆರಿಪವೇರು ಯಾನ ಈ ಶರೀರನು ಬಾಡಿಗೆಗೆ ತೆದೊಣವೆ. ಈ ಶರೀರ ರೂಪಿ ಇಲ್ಲು ಎನ್ನತ್ತು ಇದು ಸಹ ಬೆರ್ನ ಇಲ್ಲಾದುಂಡು ಇಂದೆಟ್ಟು ಕಂಡಿಲ್ಲ ಸಹ ಉಂಡು. ಬಾಬಾ ತೆರಿಪೇರು ಯಾನು ನಿಖಲ್ನ ಬೇಹದ್ದದ ಬಾಬಾ ಪಂಡ ಮಾತ ಆತ್ಮದಲ ಅಪ್ಪ ಆದುಲ್ಲೆ. ಆತ್ಮ ಮಾತೆರೆಗ್ಲ ಓದವೆ ಐನಿರ್ದವರ ಆತ್ಮದ ಅಪ್ಪ ಪಂದು ಲೆಪ್ಪೊಡಾಪುಂಡು. ಬೇರೇನು ಬುರ್ದು ಬೇತೆ ಏರೆಗ್ಲ ಸಹ ಆತ್ಮದ ಅಪ್ಪ ಪಂದು ಪನ್ಯರ ಸಾಧ್ಯ ಇಜ್ಜಿ. ಬೇಹದ್ದದ ಬಾಬಾ ಪನ್ಪುನೇನು ನಿಖಲು ಜೋಕುಲು ತೆರೆಯೊಂದರು. ಈತೆ ಆಧ್ಯಾತ್ಮಿಕ ಸಮ್ಮೇಳನ ನಡತೊಂದುಂಡು. ವಾಸ್ತವಡು ಆತ್ಮಿಕ ಸಮ್ಮೇಳನ ಅಂತೂ ಇಜ್ಜೆ ಇಜ್ಜಿ. ಅಕಲಾಂಡಲ ಸತ್ಯವೈನ ಆಧ್ಯಾತ್ಮಿಕತೆ ಇತ್ತಿನಕುಲತ್ತು ದೇಹಾಭಿಮಾನಿ ಆದುಲ್ಲೇರು. ಬಾಬಾ ತೆರಿಪವೇರು ಜೋಕುಲು ದೇಹಾಭಿಮಾನಿ ಭವ ಆತ್ಮಂಡ ಆತ್ಮಾಭಿಮಾನಿ ಭವ. ದೇಹದ ಅಭಿಮಾನವನ್ನು ಬುಡ್ದು ಬಿಡ್ಲೆ ಹಿರಿಯರಿಗೆ ಎರೆಗಾಂಡಲ ಪನ್ಪೇರ್ದಾನೆ. ಆಧ್ಯಾತ್ಮಿಕತೆ ಪನ್ಪನ ಅಕ್ಷರನು ಇತ್ತೆ ಉಪಯೋಗ ಮಲ್ಪೇರು. ಸುರುಕು ಧಾರ್ಮಿಕ ಸಮ್ಮೇಳನ ಪಂದು ಪನೊಂದಿತ್ತೇರು. ಆಧ್ಯಾತ್ಮಿಕತೆದ ಅರ್ಥನು ಏರ್ಲ ತೆರಿಯೊಂದಿಜ್ಜಂಡು ಆತ್ಮದ ಅಪ್ಪ ಅರ್ಥಾತ್ ನಿರಾಕಾರ ಬಾಬಾ ನಿಗುಲು ಆತ್ಮಲ ಸಹ ಆತ್ಮೀಯ ಜೋಕುಲಾದುಲ್ಲರು.
ಆತ್ಮದ ಬಾಬಾ ಬತ್ತದು ನಿಕ್ಲೆಗ್ ಓದವೇರು ಪನ್ಪನ ತಿಳುವಳಿಕೆ ಏರಡಲ ಪೆರ ಸಾಧ್ಯಜ್ಜಿ ಸ್ವಯಂ ಬಾಬನಿ ಕುಲುದು ಯಾನ್ ಏರು ಪನ್ಪನೇನು ತೆರಿಪವೇರು ಗೀತೆಡು ಈ ವಿಚಾರಜ್ಜಿ ಯಾನ್ ನಿಕ್ಲೆಗ್ ಬೇಹದ್ದದ ಶಿಕ್ಷಣ ಕೊರ್ಪೆ ಇಂದೆಟು ವಕೀಲರು ನ್ಯಾಯಾಧೀಶರು ಸರ್ಜನ್ಲು ಮಿಂಚಿನಕಲ್ನ ಅವಶ್ಯಕತೆ ಇಜ್ಜಿದೆ ಪಂಡ ಅಲ್ಪಂತು ಸಂಪೂರ್ಣ ಸುಖನೆ ಸುಖ ಒಪ್ಪುಂಡು ದುಃಖದ ಪುದರ್ ಗುರುತುಲ ಸಹ ಒಪ್ಪುಜಿ ಮುಲ್ಪಂತು ಸುಖದ ಪುದರ್ ಗುರುತು ಒಪ್ಪುಜಿ ಇಂದೆಕ್ ಪ್ರಾಯಲೋಪವಾದುಂಡು ಪಂಡು ಪನುಡಾಪುಂಡು ಸುಖ ಕಾಗವಿಷ್ಟ ಸಮಾನವಾದುಂಡು ಒಂದಾಂಡಲ ಸುಖ ವಿತ್ತಿನೇ ಅಂಡ ಬೇಹದ್ದದ ಸುಖತ ಜ್ಞಾನನ್ ಕೊರ್ರೆ ಎಂಚ ಸಾಧ್ಯ ಸುರುಕು ಏಪ ದೇವಿ ದೇವತೆಲ್ನ ರಾಜ್ಯ ಎತ್ತುಂಡು ಅಪಗ ಸತ್ಯ ಶೇಕಡ ನೂದೆತಾತ್ ಇತ್ತುಂಡು ಇತ್ತೆಂತು ಅಸತ್ಯನೇ ಅಸತ್ಯವಾದುಂಡು ಇದು ಬೇಹದ್ದದ ಜ್ಞಾನವಾದುಂಡು ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷರು ನಿಕುಲು ತೆರೆಯೊಂದರು ಇಂದಿತ ಬೀಜರೂಪ ಯಾನಾದಲ್ಲೇ ಐಟು ವೃಕ್ಷದ ಪೂರ್ಣ ಜ್ಞಾನ ಉಂಡು ಮನುಷ್ಯರಿಗೆ ಜ್ಞಾನ ಇಜ್ಜಿ ಯಾನ್ ಚೈತನ್ಯ ಬೀಜರೂಪ ಆದುಲ್ಲೆ ಎಂಕೆ ಜ್ಞಾನ ಸಾಗರ ಪಂದುಲೆ ಪೋಡಾಪುಂಡು ಜ್ಞಾನ ಹೊಡೆದು ಸೆಕೆಂಡ್ ಗತಿ ಸದ್ಗತಿ ಆಪುಂಡು ಯಾನು ಮಾತೇನಲ್ಲ ಅಪ್ಪಾದುಲ್ಲೆ ಏನನ್ನು ತೆರೆಯೊನ್ನಿದ್ದವರ ನಿಕುಲು ಜೋಕ್ಲಿಗ್ ಆಸಕ್ತಿ ತಿಗಿದು ಬಿಡ್ಕೊಂಡು ಅಂಡ ರಾಜಧಾನಿ ಅತ್ತೆ ಸೊರ್ಗೊಡ್ಲ ಸಹ ಪದವಿಲು ನಂಬರ್ ವಾರ್ ಮಸ್ತುಂಡು ಬಾಬಾ ಒಂಜೆ ವಿದ್ಯೆನು ಓದವೆರು ಓದು ನಕಲು ನಂಬರ್ ವಾರ್ ಅದು ಉಡ್ಪೆರು ಇಂದೇರ್ದು ಬೊಕ್ಕ ಬೇತೆ ಓವೆ ವಿದ್ಯೆದ ಅವಶ್ಯಕತೆ ಒಪ್ಪುಜಿ ಅಲ್ಪ ಓವೆ ಕಾಯಿಲೆ ಒಪ್ಪುಜಿ ಬಿಡುಗಾಸಿದ ಸಂಪಾದನೆಗಾದ ವಿದ್ಯೆನು ಓದುಜಿರು ನಿಕುಲು ಮುಲ್ಪೊಡ್ದು ಬೇಹದ್ದದ ಆಸ್ತಿಂದೆ ತಂದು ಪೋಪರು ಅಲ್ಪ ನಿಕ್ಲೆಗ್ ಏರು ಈ ಪದವಿನು ಕೊರ್ಪೆರು ಬಂದು ಗೊತ್ತಾಪುಜಿ ಐನು ನಿಕಲಿತ್ತ ತೆರಿಯೊಂದರು ಹದ್ದದ ಜ್ಞಾನೊನ್ನಿಗಳು ಓದೊಂದು ಬೈದರು ಇತ್ತೆ ಬೇಹದ್ದದ ವಿದ್ಯೆ ಓದವನಾರನ್ನು ತೆರಿಯೊಂದರು ಬಾಬಲಾದುಲ್ಲೆರು ಶಿಕ್ಷಕಲಾದುಲ್ಲೆರು ಆರೆ ಎಂಕ್ಲೆಗ್ ಓದವರು ಪನ್ಪೆನ್ನು ತೆರಿದರು ಪರಮ ಶಿಕ್ಷಕ ರಾಜಯೋಗನು ಓದವೆರು ಸತ್ಯ ಸದ್ಗುರುಲ ಸಹ ಆದುಲ್ಲೆರು ಇಂದು ಬೇಹದ್ದದ ಪ್ರಪಂಚವಾದುಂಡು ಅವು ಮಾತಲ ಹದ್ದದ ವಿದ್ಯೆಯಾದುಂಡು ಇದು ಬೇಹದ್ದದ ವಿದ್ಯೆಯಾದುಂಡು ಬಾಬಾ ನಿಕ್ಲೆಗ್ ಬೇಹದ್ದದ ವಿದ್ಯೆಯನ್ನು ಓದವೆರು ಬೇರು ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೆರು ಬೇರು ಕಲ್ಪಲ ವರ್ಪೆರು ಕುಡ ಇಂದುವೆ ವಿದ್ಯೆನು ಸತ್ಯಯುಗ ತ್ರೇತಯುಗಕ್ಕಾದು ಓದವೆರು ಪನ್ಪನೆಯನ್ನು ತೆರಿದರು ಕುಡ ಇಂದು ಪ್ರಾಯಲೋಪಾದು ಉಡ್ಪುಂಡು ಸುಖತ ಪ್ರಾರಬ್ಧ ಡ್ರಾಮಾನುಸಾರ ಪೂರ್ಣವಾದ ಉಡ್ಪುಂಡು ಈ ಬೇಹದ್ದದ ಬಾಬಾ ಕುಳುದು ತೆರಿಪದು ಕೊರ್ಪೆರು ಅರೆಗೆ ಪತಿತ ಪಾವನ ಪಂದು ಲೆಪ್ಪೊಡಾಪುಂದಾನೆ ಬೆರ್ನ ಪದವಿಗಳ ಕೃಷ್ಣನ ಪದವಿಗಳ ಪಗಿಲ್ ರಾತ್ರದ ವ್ಯತ್ಯಾಸ ಉಂಡು ಏನನ್ನು ತೆರಿಯೊನ್ನೇರ್ದವರ ಸೆಕೆಂಡ್ ಜೀವನ್ ಮುಕ್ತಿನ ಪಡೆಯಲು ಸಾಧ್ಯ ಉಂಡು ಪಂದು ಬಾಬಾ ತೆರಿಪವೆರು ಶ್ರೀಕೃಷ್ಣ ಭಗವಂತ ಒಂಜಿ ವೇಳೆ ಇತ್ತಿನೇ ಅಂಡ ತಕ್ಷಣ ಅರ್ಥ ಮಲ್ತೊಂದು ಬಿಡ್ಪೆರು ಕೃಷ್ಣನ ಜನ್ಮನು ದಿವ್ಯ ಅಲೌಕಿಕ ಪಂದು ಗಾಯನ ಮಲ್ಪುಜರು ಕೇವಲ ಪವಿತ್ರತೆರ್ದು ಆಪುಂಡು ಬಾಬಾ ಓವೆ ಗರ್ಭರ್ದು ಜನ್ಮದಿ ತಂದುಜರು ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲೆ ಪನ್ಪನ ತಿಳುವಳಿಕೆಯನ್ನು ಕೊರ್ಪೆರು ಇನ್ನೇನು ಆತ್ಮನೆ ಓದುಂಡು ಮಾತ ಸಂಸ್ಕಾರವು ಎಡ್ಡಾದುಪ್ಪಾಡು ಅತ್ತಂಡ ಹಾಳಾದುಪ್ಪಾಡು ಆತ್ಮಡೆ ಒಪ್ಪುಡು ಎಂಚೆಂಚಿನ ಕರ್ಮವನ್ನು ಮಲ್ಪೆರು ಐತಾನುಸಾರ ಅಕ್ಲೆಗು ಶರೀರ ತಿಕ್ಕುಡು ಕೆಲವರು ಮಸ್ತ್ ದುಃಖ ಅನುಭವಿಸವೆರು ಕೆಲವರು ಕೆಬಿಕೆ ನಂದಿನಕಲು ಕೆಲವರು ಕಣ್ಣು ತೋಜಂದಿನಕಲು ಉಪ್ಪೆರು ಅಕಲು ಇರೋದ ಜನ್ಮಡು ಇಂಚನ ಕರ್ಮವನ್ನು ಮಲ್ಪೆರು ಐತ ಫಲವಾದ ತಿಕ್ಕುಡು ಆತ್ಮದ ಕರ್ಮದ ಅನುಸಾರನೇ ರೋಗಿ ಶರೀರ ಇಂಚಿನವು ತಿಕ್ಕುಂಡು ಇತ್ತೆನಿಕಲು ಜೋಕುಲು ತೆರೆಯೊಂದರು ಎಂಕ್ಲೆಗ್ ಓದವನಾರು ಪರಂಪಿತ ಆದುಲ್ಲೆರು ಪರಮ ಶಿಕ್ಷಕ ಸದ್ಗುರು ಆದುಲ್ಲೆರು ಅರೆಗು ಪರಮ ಆತ್ಮ ಪಂದು ಪನೋಡಾಪುಂಡು ಬ್ರಹ್ಮಗ್ ಪರಮ ಪಂದು ಪಂಡ ಸಾಧ್ಯಜ್ಜಿ ಪರಮ ಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮ ಪವಿತ್ರ ಪದವಿ ಅಂತೂ ಪ್ರತಿಯೊರಿಗಳ ಬೇತೆ ಬೇತೆ ಪುಂಡು ಕೃಷ್ಣನ ಪದವಿ ಅಂತೂ ಬೇತೆಕ್ಲೆಗ್ ತಿಕ್ಕರೆ ಸಾಧ್ಯಜ್ಜಿ ಪ್ರಧಾನ ಮಂತ್ರಿನ ಪದವಿ ಬೇತೆ ಬೇತೆಕ್ಲೆಗ್ ತಿಕ್ಕುಂದಾನೆ ಬಾಬನ ಪದವಿಯೇ ಬೇತೆಯಾದುಂಡು ಬ್ರಹ್ಮ ವಿಷ್ಣು ಶಂಕರನಲ ಸಹ ಬೇತೆಯಾದುಂಡು ಬ್ರಹ್ಮ ವಿಷ್ಣು ಶಂಕರ ದೇವತೆಲು ಶಿವ ಪರಮಾತ್ಮ ಆದುಲ್ಲೆರು ರಡ್ಡು ಜನ್ಲ ಸೇರ್ಸದು ಶಿವಶಂಕರ ಪಂದು ಎಂಚ ಪನ್ಪುನಿ ರಡ್ಡು ಜಲ್ಲ ಬೇತೆ ಬೇತೆ ಆದುಲ್ಲಿರತ್ತೆ ಇಂದೇನು ತೆರಿಯಂದೆಪ್ಪುನ ಕಾರಣ ಶಿವಶಂಕರನ ಒಂಜೆ ಪಂದು ಪಡೆದು ಬಿಡ್ತಿರು ಪುದರ್ನಲ ಸಹ ಅಂಚೆನೆ ದೀಪೆರು ಈ ಮಾತ ಪಾತ್ರನು ಬಾಬನೆ ಬತ್ತು ತೆರಿಪದು ಕೊರ್ಪೆರು ಬೇರೆ ಅಪ್ಪಲಾದುಲ್ಲೆರು ಶಿಕ್ಷಕಲಾದುಲ್ಲೆರು ಸದ್ಗುರುಲಾದುಲ್ಲೆರು ಪಂದು ತೆರಿಯೊಂದೆರು ಪ್ರತಿಯೊರಿ ಮನುಷ್ಯಗಳ ಅಪ್ಪ ಶಿಕ್ಷಕ ಸದ್ಗುರು ಒಪ್ಪೆರು ಏಪ ವೃದ್ಧ ಆದುಪ್ಪೆರು ಒಪ್ಪಂಡ ಪ್ರಾಯದಪ್ಪುಂಡು ಅಪಗ ಗುರುಕುಲೆನು ಮಲ್ತೊನೆರು ಒಂಜಿ ವೇಳೆ ಗುರುಕುಲೆನು ಮಲ್ಪೊಂದಿತ್ತಂಡ ಅವಜ್ಞ ಆದುಪ್ಪುನು ಬಂದು ತೆರಿಯೊನೆರು ಸುರುಕು ಅಜಿಪ ವರ್ಷದ ಬೊಕ್ಕ ಗುರುಕುಲೆನು ಮಲ್ತೊಂದುಪ್ಪೆರು ಅವು ವಾನಪ್ರಸ್ಥ ಸ್ಥಿತಿಯಾದುಂಡು ನಿರ್ವಾಣ ಅರ್ಥಾತ್ ಶಬ್ದದು ದೂರ ಮಧುರವಾಯನ ಶಾಂತಿಯದು ಇಲ್ಲ ಆದುಂಡು ಅಡೆಗು ಪಾಯರ ಅರ್ಧ ಕಲ್ಪೊಡ್ದು ನಿಕುಲು ಪರಿಶ್ರಮ ಮಲ್ತರು ಅಂಡ ಐತ ತಿಳುವಳಿಕೆ ಎಪ್ಪಂದಿನ ಕಾರಣ ಅಡೆಗು ಪಾಯರ ಸಾಧ್ಯಜ್ಜಿ ಐನೆರ್ದವರ ಸಾಧ್ಯ ತೊಜಿಪಾಯರ್ಲ ಎಂಚ ಸಾಧ್ಯ ಉಂಡು
ಒರಿಯನ ವಿನಃ ಬೇತೇರ್ಲ ಈ ಸಾಧ್ಯನ ತೊಜ್ಪೇರ ಸಾಧ್ಯಜ್ಜಿ. ಮಾತೆರ್ನಲ ಬುದ್ಧಿ ಒಂಜೇ ರೀತಿ ಉಪ್ಪುಜಿ. ಕೆಲವರು ಕತ್ತೆ ತಲಕ ಕೇನುವೆರು. ಹಿಂದೆರ್ದು ಓವೆಲ ಆಪಜ್ಜಿ ಉನ್ನತಿದನೆಲ್ಲ ಆಪುಜಿ. ನಿಕುಲಿತ್ತ ಪೂತೋಟದ ಪೂವಾದುಲ್ಲರು ಪೂಕುಲೆರ್ದು ಮುಲ್ಲಾದುಲ್ಲರು. ಇತ್ತೆ ಕುಡ ಬಾಬಾ ಮುಲ್ಲುರ್ದು ಪೂವಾದು ಮಲ್ಪೆರು. ನಿಕುಲೆ ಪೂಜ್ಯರ್ದು ಪೂಜ್ಯ ಅದುಪ್ಪರು. ನಿಕುಲು 84 ಜನ್ಮನು ಪಡೆದು ಸತೋ ಪ್ರಧಾನರ್ದು ಬಿಡ್ತಾರು. ಸತೋ ಪ್ರಧಾನರ್ದು ತಮೋ ಪ್ರಧಾನದ್ದು ಬಿಡ್ತಾರು. ಬಾಬಾ ಏನಿನು ಪೂರ್ಣ ತೆರಿಪದೇರು. ಇತ್ತೆ ಕೂಡ ಪತಿತೆರದು ಪಾವನ ಇಂಚಾಪುನಿ ಪನ್ಪುನವನ್ ಏರೆಗ್ಲ ಸಹ ತೆರಿದಿಜ್ಜಿ. ಹೇ ಪತಿತ ಪಾವನ ಬಲೆ ಬತುದು ಏನನು ಪಾವನಾದು ಮಲ್ಪಲೆ ಪಂದು ಗಾಯನ ಮಲ್ಪೆರು. ಕೂಡ ನೀರ್ದ ಸುದಿತ ಸಾಗರ ಇಂಚಿನೇನು ಪತಿತ ಪಾವನೆ ಬಂದು ತೆರಿದು ಮೀಪೆರು. ಮೀಯರ ದಾಯಿಗೆ ಪೋಪೆರು. ಗಂಗೆನು ಪತಿತ ಪಾವನಿ ಪಂದು ಪನ್ಪೆರು. ಅಂಡ ಸುದೆಕುಲ್ಲ ಸಹ ಒಲ್ಪೊರ್ದು ಪುಟ್ಟುಂಡು. ಸಾಗರೊರ್ದೆ ಪುಟ್ಟುಂಡತ್ತೆ. ಮಾತಲ ಸಾಗರದ ಸಂತಾನಾದುಂಡತ್ತೆ. ಪ್ರತಿಯೊಂಜಿ ಪಾತೆರನುಲ ಎಡ್ಡೆ ತೆರಿಯೋಣಾಪುಂಡು. ನಿಗುಲು ಜೋಕುಲು ಸತ್ಯವೈನ ಸಂಗೊಡು ಕುಲ್ದರು. ಪಿದೈಡು ಹಾಲು ಸಂಗೊಡು ಪೋಪರ್ ಪಂದಿತ್ತಂಡ ಮಸ್ತ್ ಉಲ್ಟ ಪಾತೆರನು ಪನ್ಪೆರು. 5 ಬೊಕ್ಕ ಈ ಮಾತ ಪಾತೆರನು ಮರೆತು ಉಡುಪೆರು. ಹಾಲು ಸಂಗೊಡು ಪೋಪ್ನೆರ್ದವರ ಮಾಯೆ ನಿಂಗಿದು ಉಡ್ಪುಂಡು. ಸಂಶಯದ ಅರಿವಾಪುಂಡು. ಅಂಡ ಈ ಮಾತ ಪಾತೆರನು ಮರಪೆರಬಲ್ಲಿ. ಬಾಬಾ ಎಂಕಲ ಅಪ್ಪಲಾದುಲ್ಲೆರು ಪರಮ ಶಿಕ್ಷಕಲಾದುಲ್ಲೆರು. ಎಂಕ್ಲೇನು ಹಿಂದೆರ್ದು ಮಾತೆರ್ದಲ ದೂರಲ್ಲೇ ತಂದು ಪೋಪೆರು. ಈ ನಿಶ್ಚಯದು ನಿಕುಲು ಇಡೆಗು ಬೈದರು. ಅವು ಮಾತಲ ಲೌಕಿಕ ವಿದ್ಯೆ ಲೌಕಿಕ ಭಾಷೆ ಆದುಂಡು. ಇದು ಅಲೌಕಿಕವಾದುಂಡು. ಎನ್ನ ಜನ್ಮಲ ಸಹ ಅಲೌಕಿಕವಾದುಂಡು. ಯಾನು ಬಾಡಿಗೆನು ದೆತೊನುವೆ ಪರತು ಪಾದರಕ್ಷೆಯನ್ನು ದೆತೊನುವೆ. ಇನ್ನು ಮಾತೆರ್ದಲ ಪರತಾಯಿನ ಪಾದರಕ್ಷೆ ಆದುಂಡು. ಬಾಬಾ ಇನ್ನೇನು ಲಾಂಗ್ ಬೂಟು ಆದುಂಡು ಪಂದು ಪನ್ಪೆರು. ಇಂದು ಈತು ಸಹಜವೈನ ಪಾತೆರ ಆದುಂಡು. ಮರಪುನ ಅಂಚಿನತ್ತು ಆಂಡಲ ಮಾಯೆ ಈತು ಸಹಜವೈನ ಪಾತೆರನು ಸಹ ಮರಪದ ಉಡ್ಪುಂಡು. ಬಾಬಲಾದುಲ್ಲೆರು ಬೇಹದ್ದದ ಶಿಕ್ಷಣನು ಕೊರಪುನ ಅಂಚಿನರ್ಲ ಆದುಲ್ಲೆರು. ಬೊಕ ಇನ್ನೇನು ಬೇತೆ ಏರ್ಲ ಸಹ ಕೊರ್ರೆ ಸಾಧ್ಯಜ್ಜಿ. ಭಲೆ ನಿಕುಲು ಓಲ್ಪನೆ ಉಪ್ಪೋಲೆ ತೂಲೆ ಒಲ್ಪ ಆಂಡಲ ತಿಕ್ಕುಂಡೆ ಪಂದು ಬಾಬಾ ತೆರಿಪೆರು. ಮಾತೆರ್ಲ ಮನುಷ್ಯರೇ ಅಕುಲು ಜ್ಞಾನನು ಕೊರ್ರೆ ಸಾಧ್ಯಜ್ಜಿ. ಈ ಭಗವಂತೆ ಒಂಜೇ ರಥನು ದೆತುನುವೆರು. ಐಕ್ ಭಾಗ್ಯಶಾಲಿ ರಥ ಪಂದು ಲೆಪ್ಪಡಾಪುಂಡು. ಐಟ್ ಪದಮ ಭಾಗ್ಯಶಾಲಿಯಾದ ಮಲ್ಪೆರ ಬಾಬಾ ಪ್ರವೇಶಾಪೆರು. ಮಸ್ತ್ ಕೈತಲ್ದ ಮನಿ ಮೊಕ್ಬೆರಾದುಲ್ಲೆರು. ಬ್ರಹ್ಮನೆ ವಿಷ್ಣು ಆಪೆರು. ಶಿವಬಾಬಾ ಬೇರೆನೆ ಮಲ್ಪೆರು. ನಿಕ್ಲಿನ್ಲ ಸಹ ಅಂಬೆರ್ನ ಮೂಲಕ ವಿಶ್ವದ ಮಾಲೀಕಾದು ಮಲ್ಪೆರು. ವಿಷ್ಣುಪುರಿ ಪೂರ್ಣ ಸ್ಥಾಪನೆಯಾಪುಂಡು. ಐನರ್ದವರ ಇಂದಿಕ್ ರಾಜಯೋಗ ಪಂದು ಲೆಪ್ಪಡಾಪುಂಡು. ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೆರ ಇತ್ತೆ ನಿಕುಲು ಮಾತೆಲ್ಲ ಕೇನೊಂದುಲ್ಲರು. ಅಂಡ ಬಾಬಾಗ ತೆರೆದು ಮಸ್ತ್ ಜಂತ ಕೆಬಿಕ್ಲೆರ್ದು ಇಂದು ಮಾತಲ ಪಿದೆಗ್ ಬತ್ತು ಬಿಡ್ಪುಂಡು. ಕೆಲವರು ಧಾರಣೆ ಮಲ್ತುದು ಕೂಡ ಬೇತಕ್ಲೆಗ್ ಸಹ ರುಚಿರ್ದು ತೆರಿಪದು ಕೊರ್ಪೆರು. ಮಹಾರಾತಿ ತೆರಿಪದು ಕೊರ್ಪೆರು ಪಂದಿತ್ತನ ತಕ್ಷಣ ತೆರಿಯೋನೇರು. ಕುದುರೆ ಸವಾರರು ತೆರಿಪದು ಕೊರ್ಪೆರು ಪಂದಿತ್ತನ ಕಡಿಮೆ. ಕಾಳಾಲು ತೆರಿಪದು ಕೊರ್ಪೆರು ಪಂದಿತ್ತನ ನಲ್ಲ ಕಡಿಮೆ. ಬಾಬಾಗ ಏರು ಮಹಾರಾತಿಲು ಏರು ಕುದುರೆ ಸವಾರರು ಪಂದು ತೆರಿದುಂಡು. ಇಂದೆಟ್ಟು ತಬ್ಬಿಬ್ಬಪ್ಪನ ಪಾತ್ರನ ಇಜ್ಜಿ. ಅಂಡ ಬಾಬಾ ತೂವೊಂದುಪ್ಪೆರು. ಜೋಕುಲು ತಬ್ಬಿಬ್ಬಾಪೆರು 5 ಬೊಕ್ಕ ತೂಂಕೊಂದುಪ್ಪೆರು. ಕಣ್ಣನು ಮುಚ್ಚೊಂದು ಕುಳ್ಳುವೆರು. ಸಂಪಾದನೆಡು ಪಾಂಡಲ ತೂಕಡಿಕೆ ಬರ್ಪುಂಡುದಾನೆ. ತೂಕಡಿಕೆ ಅತ್ತಂಡ ತೂಂಕುವೆರು ಪಂದಿತ್ತಂಡ ಧಾರಣ ಇಂಚಾಪುಂಡು. ಬಾಯಿಂಗ ಒಂದುಪ್ಪೆರು. ಮೊಕುಲು ಸುಸ್ತಾರ್ದು ಬುಡುಪೆರು ಪಂದು ಬಾಬಾ ತೆರಿವೆರು. ಸಂಪಾದನೆಡು ಏಪಲ ಸಹ ಸುಸ್ತಾಬುಪ್ಪುಜಿರು. ಬಾಯಿಂಗವನು ಆಲಸ್ಯದ ಲಕ್ಷಣವಾದುಂಡು. ಒಂಜತ್ತು ಒಂಜಿ ಪಾತೆರನು ಉಲೈಗ್ ದೆತು ದೀಪುನಿರ್ದವರ ಮಸ್ತ್ ಆಕಳಿಕೆ ಬರ್ಪುಂಡು. ಇತ್ತೆ ನಿಕುಲು ಬಾಬನ ಇಲ್ಲಲ್ ಕುಲ್ದರು. ಇಂದು ಪರಿವಾರ ಅತ್ತೆ ಬೇರೆ ಶಿಕ್ಷಕರ್ಲಾದುಲ್ಲೆರು. ಸಾಧಿನ ತೊಜ್ಪೆರೆ ಗುರುಕುಲ ಸಹ ಆಪೆರು. ಮಾಸ್ಟರ್ ಗುರು ಪಂದು ಲೆಪ್ಪಡಾಪುಂಡು. ಬಾಬಾ ಬಲ ಬುಜ್ಜಿ ಆದುಲ್ಲೆರತ್ತೆ. ಈರು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೆರ ಸಾಧ್ಯ ಉಂಡು. ನರರ್ದು ನಾರಾಯಣ ಅಪ್ಪನ ವ್ಯವಹಾರನು ಬುರ್ದು ಒರಿನ ಮಾತ ವ್ಯವಹಾರಲು ನಷ್ಟಕಾರಕ ಆದುಂಡು. ಮಾತೆನಲ ಸಂಪಾದನೆ ಹಾಲಾದುಂಡು. ನರರ್ದು ನಾರಾಯಣ ಅಪ್ಪನ ವ್ಯವಹಾರ ಬಾಬನೆ ಕಲ್ಪವೆರು. ಐನರ್ದವರ ನಿಕುಲು ವಾ ವಿದ್ಯೆನು ಓದೋಡು ಏರ್ನ ಕೈತಲ್ ಮಸ್ತ್ ಕಾಸುಪ್ಪುಂಡು. ಅಕುಲು ಮುಲ್ಪನೆ ಸ್ವರ್ಗ ಉಂಡು ಪಂದು ತೆರಿಯೋನುವೆರು. ಬಾಪು ಗಾಂಧೀಜಿಲ ಸಹ ರಾಮರಾಜ್ಯವನ್ನು ಸ್ಥಾಪನೆ ಮಲ್ತೆರೆ. ಇನ್ನೇನು ರಾಮರಾಜ್ಯ ಪಂದು ಎಂಚ ಪನ್ಪೆರು. ಮನುಷ್ಯರು ಎತ್ತೊಂಜಿ ತಿಳುವಳಿಕೆ ಹೀನಾದು ಬಿಡ್ತೆರು. ತಿಳುವಳಿಕೆ ಹೀನೆರೆಗ್ ತಮೋ ಪ್ರಧಾನರು ಪಂದು ಪನೋಡಾಪುಂಡು. ಸತೋ ಪ್ರಧಾನರ ತಿಳುವಳಿಕೆ ಇತ್ತಿನಕ್ಲಾದುಪ್ಪೆರು. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಇಂದೆಟ್ಟು ಎಂಚಿನೆಲ್ಲ ಬಾಬನ ಕೇನುನ ಅವಶ್ಯಕತೆ ಇಜ್ಜಿ. ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ಕೊರ್ಪುನ ಬಾಬನ ಕರ್ತವ್ಯ ಆದುಂಡು.
ಆರಂತೂ ಕೊರಂದೆಪ್ಪೆರು ಮುರಳಿದ ಮೂಲಕ ಮಾತೆಲ್ಲ ತೆರಿಪದು ಕೊರ್ಪೆರು ಮಾತ ಪಾತೆರದ ಪ್ರತ್ಯುತ್ತರ ತಿಕ್ಕೊಂದು ಪುಣತೆ ಐನಿರ್ದವರ ಬೊಕ್ಕದಾದೆನಿಕೇನು ಅವಶ್ಯಕತೆ ಇಜ್ಜಿ ಬಾಬನ ವಿನಃ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ ಐನಿರ್ದವರ ಏರೆಲ್ಲ ಕೇಳು ನಾವು ಸದಾಕಾಲಗೋದ ಆರೋಗ್ಯ ಐಶ್ವರ್ಯ 21 ಜನ್ಮ ಮುಟ್ಟಲ ಪಡೆಯೋಡು ಪಂಡ ಬತ್ತದು ತೆರಿಯುಳ್ಳೆ ಪಂದು ಬೋರ್ಡದ ಮಿತ್ತು ಬರೆಯೋಳು ಯಾವುದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬಾ ಇಂಚಿನ ತೆರಿಪವಿರೋ ಐನು ಎಡ್ಡೆ ಧಾರಣೆ ಮಲ್ಪಡಾಪನು ಬೇತಾಕ್ಲಿಗೆ ರುಚಿರ್ದು ತೆರಿಪದು ಕೊರಡು ಒಂಜಿ ಕೆಬಿರ್ದು ಕೇಂದು ಕೊಡೊಂಜಿ ಕೆಬಿರ್ದು ಬುರ್ದು ಬಿಡ್ರ ಬಲ್ಲಿ ಸಂಪಾದನೆದ ಸಮಯಡು ಏಪಲ ಬಾಯಿಂಗಾರ ಬಲ್ಲಿ ರಡ್ಡು ಬಾಬನ ಬಲ ಭುಜಾದು ಮಸ್ತ್ ಜಂಚ ಕಲ್ಯಾಣ ಮಲ್ಪಡಾಪುಂಡು ನರದು ನಾರಾಯಣ ಅಪ್ಪನ ಬೊಕ್ಕ ಮಲ್ಪವನಂಚಿನ ಉದ್ಯೋಗನು ಮಲ್ಪಡು ವರದಾನ ಏರ್ನನೆ ವ್ಯರ್ಥ ಸಮಾಚಾರನು ಕೇಂದು ಅಭಿರುಚಿನ ಜಾಸ್ತಿ ಮಲ್ಪನ ಬದಲು ಫುಲ್ ಸ್ಟಾಪ್ ಪಾಡುನಂಚಿನ ಪರಮತ ಋತು ಮುಕ್ತ ಭವ. ಕೆಲವು ಜೋಕುಲು ನಡತೊಂದು ಶ್ರೀಮತದ ಜೊತೆ ಆತ್ಮದ ಪರಮಮತ ಮಿಕ್ಸ್ ಮಲ್ತು ಬಿಡ್ಪೇರು ಏಪ ಒವ್ವೆ ಬ್ರಾಹ್ಮಣ ಸಂಸಾರದ ಸಮಾಚಾರ ಪನ್ಪೇರು ಪಂಡ ಐನು ಮಸ್ತ್ ಅಭಿರುಚಿರ್ದು ಕೇನುವೆರು ಇಂಚಿನ ಮಲ್ಪೆರೆ ಸಾಧ್ಯಜ್ಜಿ ಬೊಕ್ಕ ಕೇನುವೆರಂದಿತ್ತಂಡ ಈ ಸಮಾಚಾರ ಬುದ್ಧಿಡು ಪೋದು ಬಿಡುಪುಂಡು ಐದು ಬೊಕ್ಕ ಸಮಯ ವ್ಯರ್ಥ ಆದುಪುಣವು ಸಮಯ ವ್ಯರ್ಥ ಆಪುಂಡು ಐನಿರ್ದವರ ಬಾಬನ ಆಜ್ಞೆಯಾದುಂಡು ಕೇನೊಂದಿತ್ತಂಡಲ ಕೇನೊಚ್ಚಿ ಒಂಜಿ ವೇಳೆ ರಾಂಡಲ ಪಂಡೆರಡಲ ಸಹ ನಿಕುಲು ಫುಲ್ ಸ್ಟಾಪ್ ಆಡ್ದು ಬಿಡ್ಲೆ ಏಪ ವ್ಯಕ್ತಿನ ಬಗ್ಗೆ ಕೇಂದರು ಆ ವ್ಯಕ್ತಿನ ಪ್ರತಿ ದೃಷ್ಟಿ ಸಂಕಲ್ಪಡು ಸಹ ತಿರಸ್ಕಾರ ಭಾವ ಇಜ್ಜಂದೆಪ್ಪಾಡು ಅಪಗ ಪನೋಡಾಪನು ಪರಮತದ್ದು ಮುಕ್ತ. ಸ್ಲೋಗನ್ ಈರ್ನ ಹೃದಯ ವಿಶಾಲವಾದುಂಡು ಆಕಲ್ನ ಸ್ವಪ್ನೋಡ್ಲ ಸಹ ಹದ್ದುದ ಸಂಸ್ಕಾರ ಇಮರ್ಜಾರೆ ಸಾಧ್ಯಜ್ಜಿ. ಅಚ್ಚ ಓಂ ಶಾಂತಿ.